ಹಾಂ ಹಲೋ, ಹಾಂ ಸೇಸಮ್ಮಕ್ಕ, ಯಾನಿಯೇ ನಳಿನಿ. ಹಾಂ, ಯಾನ್ ನಳಿನಿ ಬಾತೇರ್ನು, ಗೊತ್ತಾಂಡೆ. ಹಾಂ, ಎಂಜೆ ಪುದರ್ ಆ್ಯಡ್ ಮಲ್ದು ಇಚ್ಚಾರ ಅವು ಏರುಂದ್ಗೆ ಎನ್ನ ಗೊತ್ತಾಂಡೆ ಎಂಕ್. ಹ್ಞೂ, ಅಂದ್ ಅತ್ತಿಯೇ ಎಂಜಿನ ಗೊತ್ತುಂಡೆ ಸೇಸಮ್ಮಕ್ಕ, ಯಾನೀರೆಗ್ ಎಂಜಿನ ಗೊತ್ತುಂಡೆ ಫೋನ್ ಮಾಡ್ತೀನಿ. ಅವು ಇರವುಗೇರ ಇರೆಂಕ್ ಒಂಜಿ ಕಿಲ ಇರೆ ಕನ ಇದಾರಾತೆ ಅಂದ್. ಒಂಜಿ ಕಿಲ ಇರಲ್ಲ, ನಾಲ್ನೂದು ಪುಗಿಯರಲ್ಲ ಅಂದ್. ಐಟ್ ಮೂಲು ಮುಕ್ಕಾಲು ಕಿಲ ಮಾತ್ರ ಉಪ್ಪುನಿ. ಪುಗಿಯರಲ್ಲ ಒಂಜಿ ಟಿನ್ ಕಮ್ಮಿ ಉಂಡು, ಏಳು ಟಿನ್ ಪುಗಿಯರ ಉಂಡು. ಬೊಕ್ಕ ಇರೆ ಮುಕ್ಕಾಲು ಕೆ ಜಿ, ಏಳ್ನೂತ್ತೈವ ಇರೆ ಉಂಡು, ಕಾಲು ಕೆ ಜಿ ಇರೆ ಅಲ್ಲ ಅಜ್ಜಿ. ಅತ್ತೆ ಎಂಜಿನ ಗೊತ್ತುಂಡೆ ಅಂಚತ್ತು ಸೇಸಮ್ಮಕ್ಕ, ಎಂಜಿನ ಗೊತ್ತುಂಡೆ. ಬೊಕ್ಕ ಪೂರಾ ಮೊಡಂಕ್ ಗಚ್ಚಿ, ಒಂಜಿ ಗಚ್ಚಿ ಸರಿ ಉಂಡ ಪಂಡ ಸರಿ ಇಜ್ಜಿ. ಪೂರ ಮೊಡಂಕ್ ಇತ್ತುತ್ತೆಲ್ಲ ಮೊಡಂಕ್ ಗಚ್ಚಿ. ಬೊಕ್ಕ ಯಾನ್ ಮೂಲು ಏಮಲತ್ತ ಕನತ್ತೋಲು ಇರೋಗ್ಯರೆ ಆಲ್ ಆತು ಸೋಕುಂಡು. ಹಾಂ, ಬಾರಿ ಸೋಕುದಿರೆ ಏಮೆದಲ ಕೊಂಡು ಇರೆತ್ತ ಗಚ್ಚಿ ಬಣ್ಣುಂಡ. ಹಾಂ, ಇರ್ನ ಎಂಚಿನ ಅವು ಏಪ ತೂನಾಲದ ಅದೇ ಸೇಸಮ್ಮಕ್ಕ. ಅಂಚ ಎನ್ನ ಇರೇನ ಏಪ ತೂನಾಲ ಅವು. ಬೊಕ್ಕ ರಡ್ಡು ಸಾರತ್ತ ನೂದು ಬೀಡಿ ಆವೊಡು. ಎನ್ನ ಏಪ ತೂನಾಗಲ ಸಾರ ತೇಲ್ನು ತೈವ ಮಾತ್ರೆ ಬೀಡಿ ಆಪುನು. ಬೊಕ್ಕ ಉಂಡಾತೆ ಉಂದು ಪುಗಿಯರೆಲ್ಲ ಅಂಚೇನೆ, ಪುಗಿಯರೆಲ್ಲ ಇಜ್ಜಿ, ಇರೆಲ್ಲ ಇಜ್ಜಿ. ಇರ್ ಲಕ್ಕ ಅಂದೆ, ಬೊಕ್ಕ ಓಡೆ ಪೋಪುನು ಪನ್ಲೆ. ಹಾಂ ಹ್ಞೂ, ಎಂಜಿನ ಲಕ್ಕದು ಎಂಚಿನೆ ಪೊಕ್ಕಡೆ ಜಿಂಡಲ ಆತ ಇರೆ ಕಮ್ಮಿ ಆವಡ್ನಂಡ ಎಂಚಿನ. ಯಾನ್ ದುಂಬು ಇತ್ತೆ ಗಾಯತ್ರಿಡ ಬೀ ಗಾಯತ್ರಿ ಇಜ್ಜೋಲ್ಲ, ಅಲ್ಡ ಬೀ ಬೀಡಿ ಕೊರು ಅಂತ ಅಪಗ ಒಂಜಿ ಚೂರು ಅಂಚಿಂಚ ಆಪೇಜಿ ಇತ್ತೆ. ಆಲ್ ಮದ್ಮೆ ಆಕ ಇರ್ಡ ಬೀಡಿ ಕೊರ್ರೆ ಶುರು ಮಲ್ತೀನಿ ಯಾನ್. ಈರ್ ಎಂಜಿನ ಐಟ್ ಏಪ ತೂನಾಲ. ಹಾಂ, ಬೊಕ್ಕ ಏರು ರಜಿಯಾಡ ಎಂಜಿನ ಮಂತೆ ಅಂದ್ ಕಂಡಿನೇನು ಕಂಡುದೆಂದೆ ಪನೋಡಾತೆ. ಬೊಕ್ಕ ಎಂಜನ ಇರ್ ಕಂಡುದನೆ ಇರೆ ಬೊಕ್ಕ ಓಡೆ ಪೋಪುನು. ಕಾಲ್ ಕಿಲ್ಲ ಇರೆ ಇಜ್ಜಿ, ಒಂಜಿ ಟಿನ್ ಪುಗೆರೆ ಇಜ್ಜಿ ಅಂದ್ ರಜಿಯಾಡ ಅಂದ್ಯಾನ್ ಪಂತನ. ಆರು ಸೇಸಮಕ್ಕ ಪೂರ ಇರೆ ಪುಗೆರೆ ಪೂರ ದೆಪ್ಪು ಇರ್ದ ರಜಿ ಅಂದ್ ಪಂತೇನ್ ಮುರಾನಿ ಅಂದ್. ಆಲ್ಲ ಪಂಡೋಲ್ ಗೊತ್ತುಂಡೆ, ಆ ದುಪ್ಪುನಲ್ಲಿ ನಿಂದು ಪಂಡೋಲ ಅಲ್ಲದಾಲ ಎಂಚಿನೆ ಅನ್ ಅಂದ್. ಕೈಕಾರ್ ಸರಿ ಉಂಡು ಉಂದೇ ಸೇಸಮಕ್ಕ. ಇರ್ ಪೊಕ್ಕಡೆ ಒಕ್ಕಡೆ ಪನೊಚ್ಚು ಕೈಕಾರ್ ಮುದ್ದೆ ಆತಂಡ ಅಂಚ ಇಂಚ ಅಂದ್. ಎಂಕ್ ಬರ್ರೆ ಗೊತ್ತುಂಡು ಬೀರ್ದಾಡೆ ಆನ್ ದಾಯ ಗೊತ್ತುಂಡು ಬೀರ್ದಾಡೆ ಬರ್ಪುಜಿ. ಎಂಕ್ ಒಂಜಿ ಎಡ್ಡೆ ಆಪುಜಿ ಒಂಜಿ ಐಕೆ ಆನ್ ಬೀರ್ದಾಡೆ ಬರ್ಪುಜಿ. ಅಪ್ಪ ಪೂರ ಕಂಪಿನ ಪೂರ ಇತ್ತುನಾತ ಇತ್ತ ಕಂಪಿನ ಇಜ್ಜ ಮೂಲು ಬೀಡಿ ಕಟ್ಟುನ ಅಂದ್ ಎನ್ನಾರೆ ಬಲ್ಲಿ. ಯಾನ್ ಬೀರ್ದಾಡೆ ಬರ್ಪುಜಿ ಗೊತ್ತಾಂಡೆ. ಇಜಿನ ಎಂಕ್ದಲ್ಲ ಬೀದಿದಾಡೆ ಬರ ಬರ್ರೆ ಗೊತ್ತುಜ್ಜಿಂದ ಇಜ್ಜಿ ಗೊತ್ತಾಂಡೆ. ಹ್ಞೂ, ಆಯೆ ಬೊಕ್ಕ ಮುಡಿಕೇಲೆ ಪುಂಡಿ ವೈಪ ಒಂದು ಇರೋಗ್ಯರೆ ಕೊರ್ಪುನ ಆಯೊಂಜಿ ಮುಡಿಕೇಲೆ ಆಯೊಂಜಿ ಸಂತೆ. ಬೊಕ್ಕ ಸ್ವೀಟ್ ಕೊರೊಂತೆರ್ಗೆತೆ ದೀಪಾವಳಿಗ್. ಅವು ಉಂಡು ಎಣ್ಣ ಎಣ್ಣ ನೆಟ್ ಇರೋಗೆರೆದೆಟ್ಟು ಸ್ವೀಟುದ ಬಾಕ್ಸ್ ಇಜ್ಜಿ. ಹಾಂ ಅಂದ್ ಎಂಕ್ ರಜೆ ಬಂಡೋಲು ಸ್ವೀಟ್ ಕೊರೊಂತೇರಿ ಅಲ್ಲಿ ನಿಜ್ಜ ನಿನ್ನೆಟ್ಟು ಬಂಡೋಲು. ಹತ್ತು ಸಮಕ್ಕೆ ಎಂಜಿನ ಗೊತ್ತುಂಡು. ಈರ್ ಈ ನಮ್ನೆ ಮೋಸ ಮಲ್ಪರ ಬಲ್ಲಿ. ಈರು ಜಾಪು ಪೊಂಜೊ ಎಡ್ಡೆ ಇಜ್ಜಿ, ಸರಿ ಇಜ್ಜಿ ಈರು ಪೊಂಜೊ ಅಂದ್. ಯಾನ್ ಇರಡ ಬೀಡಿ ಅತ್ತಲ್ಲ ಕೊರ್ಪು ಜಾತೆ ನಾನ ಯಾನೆ ಬೀರ್ದಡೆ ಓಪೆ ಎಂಕ್ ಗೊತ್ತುಂಡು. ಪಂಡೆಡ ಪನ್ಪುನಾಕಲ್ ಪನ್ನಾಡ್ ಈರ್ಲ ಎಂಜಿನ ಬಗ್ಗಲ್ನಿ ಮುರಾನಿ ಈ ಪೋರ್ಚ್ ಬೀರ್ದಾಡೆ. ಬೊಕ್ಕ ಎಲ್ಲ ಪನ್ನುವೇರು ಇತ್ತ ಬೀಡಿ ಕೋನು ಒಂದು ಉಲ್ಲೋಲು ಒಂದು ಪನ್ನುವೇರು. ಯಾನ್ ಕಂಡು ನಾತಾತೆ ಎಂಜ ಬೇಲೆಲ್ಲ ಮಲ್ಪೊಲಿ ಗೊತ್ತಾಂಡಾತೆ. ಕಂಡನ್ನ ಮಾತ್ರೆ ಪೋಡ್ಗೆ ನಮಕ್ ಎಂಜಲ ಅಂತ ಕೈ ಕಂಜುಂಡು, ಮುಜಿನಾಲ್ ಕೈ ಕಂಜುಂಡು ಕಿದೇಟ್. ಹಾಂ, ಅಡಿಗೆ ಮಾಲ್ತು ಪಾಡುವೆ. ಇಂದು ಬೀಡಿ ಒಂಜಿ ಕೊನಾರೆ ಎಂಕ್ ಗೊತ್ತುಜ್ಜ, ಎಂಕ್ ಬೀರ್ದಡೆ ವಾರೆ ಗೊತ್ತುಂಡು ಗೊತ್ತಾಂಡೆ. ಈರ ಐಕ್ಕೆ ಇರೆ ಲಕ್ಕ ರೆಡ್ಡ ಉಂತುನುಂದು ಈರೆ ಎಂಕ್ ಅಂಚ ಪನ ಉಂತುನು. ಎಂಕ್ ಅವು ಇತ್ತೆ ಗೊತ್ತಾಂಡು ಅಂದ್. ಈರ್ ಇರ್ಡ್ಯಾನ್ ಬೀಡಿ ಕೊರ್ಪುನ ಎಂಕ್ ರಜಿ ಅಲ್ಲ ಪಂಡೋಲು ಬೀಡಿ ಅರ್ಡ ಕೊರೊಚ್ಚಿ ಸೇಸಮ್ಮ ಕಡೆ ಅಂದ್ ಪಂಡೋಲು. ಇರ್ಡ್ಯಾನ್ ಬೀಡಿ ಕೊರ್ಪುನ ಅಜ್ಜಿ ದಾನ್ಲ ಅಜ್ಜಿ ಲಕ್ಕವನಾಕ್ಲೆ ಲಕ್ಕ ಒಂದ್ ಎಪ್ಪೊಡು ಗೊತ್ತಾಂಡೆ. ಕಂಡು ನಾಕ್ಲೆ ಕಂಡು ಒಂದ್ ಎಪ್ಪೊಡು. ಎಂಕುಲು ಅಂಚತ್ತೆ, ಎಂಕುಲು ನೀ ಎಂಕುಲು ಬೆನ್ಪುನಾಕ್ಲು ಒಲ್ಪಾಂಡಲ ಎಂಕುಲು ಒಂಜಿ ಎಡ್ಡೆ ಅಪ್ಪ ಅಂಡುದು ಒಂಜಿ ಎಂಕ್ ಒಂಜಿ ಮನಸ್ಸು ನಮನ ಉಂಡು ಗೊತ್ತಾಂಡೆ. ಹಾಂ, ಈರಾವ್ ಸ್ವೀಟ್ ಉಂಡು, ಸ್ವೀಟ್ ಎಂಕ್ಲು ನಿಲ್ಲಡೆ ಏತಲ ಉಂಡು. ಆಂಡ ಬೀರ್ದಾಕ್ಲೆ ಯಾನ್ ಎಂಜಿನ ಗೊತ್ತುಂಡೆ. ಬರ್ಪಿನ ತಿಂಗಳು ಬೋನಸ್ ಇರೆಗೊಂಜಿ ಒಂಜಿ 500 ರೂಪಾಯಿ ಆತನ 300 ರೂಪಾಯಿ ಅಂಡಲ ಕೊರೊಡು ಇತ್ತೆ. ನಾನು ಒಂಜಿ ರೂಪಾಯಿ ಕೊರೆ ಇರೆಗ್. ಈರು ಎನ್ನ ಬೀಡಿ ಕೊನೊಪ್ಪುಲ್ನ ಬೊರ್ಚಿ ಗೊತ್ತಾಂಡೆ. ಹಾಂ, ಈರನ್ನ ಬೀಡಿ ಕೊನೊಪ್ಪುಲ್ನ ಬೊರ್ಚಿ. ಹಾಂ, ಯಾನ್ ನೆಟ ನಾಗಮ್ಮ ಕಡೆ ಬೀಡಿ ಕೊರ್ಪೆ. ನೆಟ ಬೀರ್ದಾಡೆ ಓಪುನಾಕ್ಲೆ ಏಚಾನಲ್ ಉಲ್ಲೇರು. ಎನ್ನ ಕಂಪಿಂಡು ಎಂಕಲ್ನ ಕಂಪಿಂಡು ಸ್ಕೇಲ್ ಉಂಡು ಗೊತ್ತಾಂಡೆ. ಯಾನ್ ಇರೆ ತೂಕೆ ಪುಗಿಯರೆಲ್ಲ ತೂಕೊಂದುಲ್ಲ. ರಡು ಮುದ್ದಿನೋರ್ದಿಂಚಿ ಇರೆಲ್ಲ ತೂಕೊಂದುಲ್ಲ. ಮೂಜಿ ವಾರೋಡ್ದಿಂಚಿ ತೂಕೊಂದುಲ್ಲ. ಮೂಜಿ ವಾರೋಡ್ ಲಂಚೇನೆ ಇರ್ನೂತ ಇರ್ನೂತ ಇರದೆತ್ತೊಂದುಲ್ಲ. ನಾಲ್ ವಾರೋಡು ಇರ್ನೂತ ಇರ್ನೂತ ಇರೆ 500 ಒಂಜಿ ಕಿಲೋ ಇರೆ ಪೋಂಡು. ಅಂಚೇನೆ ಪುಗಿಯರೆ ಐತ ಮಿತ್ತು ಗೊತ್ತುಂಡು. ದುಮ್ಮುಲ ಏತೆತ್ತೊ ಅಂತಾರಂದು ಏರೆ ಗೊತ್ತು. ದುಮ್ಮುಲ ಹೆಂಗೆ ಕಮ್ಮಿ ಬರೋಂದಿತ್ತು ಇರೆ ಪುಗಿಯರೆ. ಹಾಂ, ಇರಂಚ ಅಲ್ಪಾರೆ ಅಲ್ಲಿ ಕಂದೋಡಿ ಮುಸುಂಡದಲೆಕ್ಕ. ಹಾಂ, ಏ ದಾಯಿಗೆ ಕಂಡುಂದಾಯಗ್ ಯಾನ್ ಕೊರ್ತುವೆ ಅತೆ. ಯಾನ್ ಇರ್ ಕೇಂದು ಅಡ್ಡ ಕೊರ್ತುವೆ ಆತ ಒಂತೆ ಇಂಜಿನ ಇರೆ ಬುಗ್ಗೆರ್ ಇಜ್ಜಿಂದಾಂಡ ಒಂಜಿ ಹಾ ಕುಡ ಯಾನ್ ಕಾಸ್ ಕೊರೊಂತೆ ಅತೆ ಇರ್ ಧರ್ಮೋ ಬೀಡ್ದಾಡ ಕೊಂದೆ ಉಂದೆ ಕೈಕಾರ್ ಪೊಲ್ಲಿದ್ ನಂಚೆ ಇಂಚ ಪಂಡಡ್ ಜಾಗ್ರತೆ ಇರ್ ಗೊತ್ತಾಂಡತೆ ಇರ್ನನೆ ಕೈಕಾರ್ ಪೊಲ್ಯಾಡ್ ಇರ್ನನೆ ಇರ್ ಇರ ಕಂಡುವರತ ಇರ್ನನೆ ಕೈ ಪೊಲ್ಯಾಡ್ ಎಂಕಂಚೆ ಪೂರ ಪನೊಡ್ಚಿ ಜಾಗ್ರತೆ ಇದು ಪಾತೆರ್ಲೆ ಒಟ್ಟಾರೆ ಪಾತೆರ್ನತ್ ಗೊತ್ತಾಂಡತೆ ಹಾಂ ಜಾಗ್ರತೆ ದೀದ್ ಪಾತೆರ್ರೆ ಕಲ್ಪುಲೆ ಒಟ್ಟಾರೆ ಪಾತೆರ್ನತ್ತು ನಮ್ಮ ಹಾಂ ಪಾತೆರ್ನ ಒಂಜಿ ಆಲೋಚನೆ ಆಲ್ತ ಪಾತೆರೋಡು ಹಾಂ ಪೊಲ್ಯಾರ್ ಇರ್ನನೆ ಕೈಕಾರ್ ಪೊಲ್ಯಾಡ್ ಈರ್ದಾಲ ಕಂಡೋಡು ಇಜ್ಜಿ ಗೊತ್ತಾಂಡತ್ತೆ ಇರೋಗ್ಯರ ಕಂಡು ಒಂಜಿ ಗಚ್ಚಾಂಡಲ ಸರಿ ಉಂಡ ಪೂರ ಮುದ್ದೆ ಇರತ್ತ ಗಚ್ಚುಂಡತೆ ಪೂರ ಮುದ್ದೆ ಆತ ನಾನು ಉಪ್ಪುನು ಅಲ್ನೆಟ್ ಮುಲ್ಪ ಅಲ್ ಪೊನ್ನು ಪೋಯಲ್ ಪತ್ತೊಂದು ಅಲ್ನೆಟ್ ಏಮೆದಲ ಕೊಂಡು ಇರತ್ತ ಗಚ್ಚಿ ಉಂಡ ನಾಲ್ ಇರೆ ಆಪುಂಡು ಮೂಜಿ ಇರೆ ನಾಲ್ ಇರೆ ಕತ್ತೆರ್ದಾನಾಗ ಐಟ್ ಬರ್ಪುಂಡು ಅಚ್ಚಿಡು ಗೊತ್ತಾಂಡೆ ಅಂಚಿನ ನೆಟ್ ಒಂಜಿ ಈತ್ ತೆಲ್ಯ ಕೊರಂಟ್ ಮುಸುಂಟುದ ಇರೇನೆ ಉಪ್ಪುನು ಕೊರಂಟ್ ದಾತ ಮಲ್ಲ ಗಚ್ಚಿಲು ಹಾಂ ಬೊಕ್ಕ ಮುದ್ದೆ ಆತನ ಗಚ್ಚಿ ಆಯೆ ಮಂಗೆ ಮುಡಿಕೆಲು ಎಲ್ಲಾತೆ ಹಾಂ ಅಂದ್ ಏರ್ ಆಯೆ ಸೇಕಾರೆ ಮುಡಿಕೆಲು ಎಲ್ಲಾತ ಆಯಲಕಂದಾನೆ ಮುಡ್ಕುದು ನಾನೆ ಪೂರ ಇರತ್ತ ಆಚಲು ಉಪ್ಪುನು ಅಲ್ಲ ಪಕ್ಕಡೆ ಜಿಂಡಾಲ ಈರ ಇಜ್ಜಿ ಇಜ್ಜಿ ಆಯ್ದಲ್ಲ ಅಂಚೆ ಪೂರ ಇರೆ ಪೂರ ಕಮ್ಮಿ ಕೊರ್ಪುನ ಅತ್ತು ಆಯನ ಬೇರೆ ಮುಡ್ಕುದು ಒಂದು ಇರೆ ಮೀನಿ ಕಮ್ಮಿ ಕೊರ್ಪುನ ಅತ್ತು ಆಯ್ ಪೋಂಡು ಇಂಜಿನೇ ಪಾತೇರ್ನು ಇರತ್ನ ಎಂಕ್ ಮಾತ್ರ ಇರೋಗಿರೋರ್ನ ಪೋಂಡು ಪಾತೇರ್ನ ನಿಕ್ಲೆಗ್ ಇರೋಗಿರೋರ್ನ ಪೋಂಡು ಪಾತೇರು ಜನಾಯೆ ಹಾಂ ನಿಕ್ಲೆಗ್ ಇರೋ ಪುಗೆರ ಕೊರ್ನಾಗ ಸರಿಟು ಉಪ್ಪುನು ಎನ್ನ ಒಂಜಿ ಎಂಕ್ ಇರೋ ತೂಕು ಇರೋಗಿರೋ ತೂಕನ ಪೋಂಡು ಪಾತೇರ್ನಾಯೆ ಆ ಬೊಕ್ಕಡೆ ಪೋಂಡು ಪಾತೇರು ಎಂದಾಯ ದೂರು ಬಾಡ್ ನೀರು ಪಕ್ಕಡೆ ಜಿಂಡಾಲ ಪಕ್ಕಡೆ ಒಕ್ಕಡೆ ಪಾತೇರು ಅಲ್ಲಿ ಗೊತ್ತಾಂಡಾತೆ ಪೋಂಡು ಪಾತೇರು ನಂಚೆ ಇಂಚ ಅಂದ್ ಒಟಾರೆ ಜಿಂಡಾಲ ಹಾಂ ಮುಡ್ಕೆಲ ನಮಿತ್ ದೂರ ಬಾಡೋರ್ಚಿ ಗೊತ್ತಾಂಡೆ ಈರು ಈರು ಸರಿ ಇರೋಗ್ಯರ ಕನಾಯ್ ದೊಡ್ಡ ಅಂಚಾತಂದು ಮುಡ್ಕೆಲ ನಮಿತ್ ದೂರ ಬಾಡ್ನಾಗ ತೆಜ್ಜಿ ಪಕ್ಕಡೆ ಜೆಂಡಾಲ ಮುಡ್ಕೇಲೆ ಮುಡ್ಕೇಲೆ ಅಂದ್ ಹ್ಞೂ ನೀರು ಕಂಡುದನು ಕಂಡಿನೇನು ಕಂಡುದನಂದೆ ಪನ್ಪುನಿ ಯಾನ್ ಗೊತ್ತಾಂಡ ಇರೆಗೆ ಯಾನ್ ಕಾಸು ಕೊರೊಂದಿತ್ತತೆ ಧರ್ಮ ಗತ್ತಾತೆ ವಾರಗ್ 100 ರೂಪಾಯಿ ಕೊರೊಂದಿಜ್ಜಾಂಡ ಒಂಜಾರು ಸಾವಿರ ಒಂಜಾರು ಸಾವಿರ ರೂಪಾಯಿದ ಬೀಡಿ ಕಟ್ಟುಂಡಲ್ಲ 100 ರೂಪಾಯಿ ಇರೆಗ್ ತಿಗಲೆಗ್ ದಿವೊಂದಿತ್ತತೆ ಹಾಂ ತಿಗಲೆಗ್ ಹಿಂಗೆ ಸಾವುಗ ಕೊರೊಂತುನು ಬೊಕ್ಕ ಆಂಡತ ನನ್ನ ಈರು ಇರೋಗಿರ ಕೊನಪುರ್ನ ಬೊರ್ಚಿ ದಾಲ ಬೊರ್ಚಿ ಯಾನ್ ಒಂಜಿ ಬೀಡಿ ಕಟ್ಟುವೆ ಯಾನ್ ಬೀಡಿ ಕಟ್ಟಂದೇನೆ ಕುಲ್ಲು ಎಂಕ್ ದಾಲ ಬೀಡಿ ಕಟ್ಟು ದಾವೊಡು ಇಜ್ಜಿ ಎನ್ನ ಮಗೆ ಪನ್ಪಿ ದಾಯೆ ಬೀಡಿ ಕಟ್ಟು ನೆರ್ಪೆ ಎಂಕ್ ಆಂಡಲ ಯಾನ್ ಕಟ್ಟುಂಡು ರಡ್ಡ್ ಸಯ್ಯಾಡುಂದು ಗೊತ್ತಾಂಡೆ ಹಾಂ ಎಂಕ್ ದಾಲ ಅರಿ ಸಾಮಾನು ಕನಾರತ್ತೆ ಯಾನ್ ಬೀಡಿ ಕಟ್ಟುಂಡು ಸಯ್ಯ ಟೈಮ್ ಪಾಸ್ ಆಡುಂದು ಬೀಡಿ ಕಟ್ಟುನು ಯಾನ್ ಅಂಚ ನನ ಇರು ಇರೋಗಿರ ಕನಪುನೇ ಬೊರ್ಚಿ ಹಾಂ ಬೊರ್ಚಿ ಎಂಕ್ ನೆಟ ಏರನ್ಲ ಇರೋಗಿರ ಕಂತ ತೋರ್ಪೇರು ಎಂಕ್ ಇರೋಗಿರ ಕನಪುನ ಬೊರ್ಚಿ ದಾಲ ಬೊರ್ಚಿ ಹಾಂ ಮಸ್ತ್ ಡ್ಯಾನ್ಸ್ ಇರೋಗಿರ ಕಂತ ಕೊರ್ನೆಕ್ ಈರ್ ನೆರ್ಪುನ್ಲ ಬೊರ್ಚಿ ಕಂಡುನ್ಲ ಬೊರ್ಚಿ ಕಂಡನ್ ಸಾದಿ ಪೋಲೆ ನಿಕುಲು ಏರ್ನಲ ಇರೋಗಿರ ಕಂಡು ದೆಡ್ಡನ್ ಸಾದಿ ಪೋಲೆ ನಿಕುಲು ಪಕ್ಕಡೆ ಜಿಂಡಾಲ ಹಾಂ ಇರೋಗಿರಲ ಕನವಚ್ಚಿ ದಾಲ ಬೊರ್ಚಿ ಸರಿ ಈರ್ ಬೊರ್ಚಿ ಬೊರ್ಚಿ ಎಲ್ಲ ಬೀಡಿ ಈರ್ ಕೊನೊಚ್ಚಿ ಇರೋಗಿರ ಕಂತಿನ ಒಂಜಿ ಬೀಡಿ ಕೊನೊಪ್ಪೆ ಅಂದ್ ಇಜ್ಜಿ ಬೊರ್ಚಿ ಬೊರ್ಚಿ ಈರ್ ಇರೋಗಿರ ಕಂತಿನೆಕ್ಕಲ ಬೀಡಿ ಕೊನೊಚ್ಚಿ ದಾಲ ಬೊರ್ಚಿ ಯಾನ್ ಬೀರ್ದಡ್ಡೆ ಬೀಡಿ ಕೊನೊಪ್ಪೆನ್ ಯಾವು ಎಂಕ್ ಮಸ್ತ್ ಡ್ಯಾನ್ಸ್ ನಿಕುಲು ಪೂರ ಇರೋಗಿರ ಕಂತ್ ಕೊರ್ಪುನಲ ಯಾವು ಆಯಗ್ ಮುಡಿಕೆಲಾಗ ದೂರ ಬಾಡ್ನು ಬೊರ್ಚೆಲ್ಲ ಬುಲ್ಯಾನ ಯಾವು ಯಾವು ಬೀರ್ದಡೆ ಬೀಡಿ ದಡೆ ಆನೆ ಪೋಪೆ ಎಂಕ್ ಗೊತ್ತುಂಡು ಬೀರ್ದಡೆ ವಾರ ಪನ್ಯಾಕಲ್ ಪನೊಂದು ಇಪ್ಪುವೆರ್ ದಾಲ ಈರ್ ಪನ್ನಗನೆ ಯಾನ್ ಅರ್ಥ ಮಲ್ತೊಂದೋಡು ಈ ಬೀರ್ದಡೆ ಪೋಚಿ ನಿಕ್ ಪನ್ಪೇರ್ ಎಂಜಾಲ ಅಂಚೆ ಇಂಚ ಅಂದ್ ಪನ್ನಾನೆ ಲೆಕ್ಕ ಪಾಡ್ದು ಎಂಡ ಸರಿ ಆತು ಬೀರ್ದಡೆ ಪೋರ್ಚಿ ಕಂಡುನಲ ಯಾವು ಇರೋಗೆರ ಕಂತು ಕೊರ್ಪುನಲ ಯಾವು ಎಂಕ್ ಬಂಜಾರ ಆಂಡ್ ಇರೋಗೆರ ಕಂತು ಕೊರ್ಪುನ ಹಾವು ದೀಪಾಯನ್ ಹಾವು ಈರ್ನೆಟ್ ಬರ್ಪುನೇ ಒರ್ಚಿ ಎಂಕಲ್ನ ಇಲ್ಲದಂಚಿ ಬರ್ಪುನೇ ಒರ್ಚಿ ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್ ಬೀರ್ದಡೆ ಪೋಪುನು ಪೊಂಜೊವು ಆಲ್ ಸೇಸಮ್ಮ ಪನೊಂತೋಲು ಬೀಡಿ ಈರ್ ಕೊನೊಚ್ಚಿ ಈರ್ ಬೊಕ್ಕ ಬೀಡಿ ಕಟ್ಟುಂಡು ದಾಯೆ ಗೊತ್ತಾಡುಂದು ಆಯಗ್ ನಮ್ಮ ಬೀಡಿ ಕಟ್ಟುಂದು ಗೊತ್ತಾಂಡ ದಾನೆ ಆಪುಂಡು ನಮ ಕಂಡುನದಾಲ ಅತ್ತಾತೆ ಎಂಕ್ ಬೀಡಿ ಕಟ್ಟುಂಡು ಪಂಡ ಎಲ್ಲಿರ್ದಿಂಚ ಕಟ್ಟೊಂತುನ ಬೀಡಿದಾಲ ಐತ ಒಂಜಿ ಪೊಸತ್ ಕಟ್ಟುನ ಅತ್ಯಾನ ಉಂದು ಲಕ್ಕಾರೆ ಬೊಕ್ಕ ದಾಲ ಅತ್ತು ಮೊಲ್ಲ ಕೈ ಮುದ್ದಾರೆ ಮುರುಂಟು ಕಟ್ಟಾರೆ ಏಪ ತೂನಲ ಒಂಜಿ ಕಿಲೋ ಇರೆಟ್ ಉಪ್ಪುನ 750 ಇರೆ ಒಂಜಿ ಕಿಲೋ ಇರೆಗ್ ಅಂತಂಡ ರಸಾರ ತಿರ್ನುದು ಬೀಡಿ ಆವೊಡು ಗೊತ್ತಾಂಡೆ ನೆಟ್ ಪುಗೇರಲ ಅಂಚ 400 ಪುಗೇರಡ್ ಬರುತ್ರಿ ಅರ್ಸಾರತ್ತ 250 ಮುಟ್ಟ ಬೀಡಿ ಆಪುಂಡು ಒಂಜಿ ಮುಜಿಗಟ್ಟು ಜಾಸ್ತಿ ಆಪುಂಡು ಬೀಡಿ ಮೋಲ್ ಪೂರ ಲಕ್ಕಾದ್ ಏತ್ ಲಾಸ್ ಆಂಡ್ ಎಂಕ್ ಮೊಕುಲು ಕೊನಾನ್ ಸಾದಿ ವಾರೆ ನಿಕ್ ಮೊಕುಲು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಮಸ್ತ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಕೂಡ ಪಾಡ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ. ಇಂಚೆನೆ ಎನ್ನ ವಿಡಿಯೋನು ಇಂಚೆನೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. Bye friends.